ಹಾಯ್ ಬೊಕ ಮಾತೆರ್ಲ ಎಂಚ ಉಲ್ಲರ್ ಯಾನ್ ಹುಷಾರುಲ್ಲೆ ಇನಿ ನಮ ಒಂಜಿನಿ ಪುರಲ್ಗ್ ಪೋಯೆ ಪುರಲ್ಗ್ ಪೋಯಿ ಪಿದಾಡ್ದ ಉಂದು ಪುರಲ್ದ ದ್ವಾರ ರಿಕ್ಷಡ್ ಪೋವೊಂದುಲ್ಲ ಇತ್ತೆ ಎನ್ನ ಮೆಗ್ಯನ ರಿಕ್ಷಡ್ ಪೋವೊಂದುಲ್ಲ ಯಾನ್ ಎನ್ನ ಮಗಲ್ ಅಕ್ಕನ ಮಗಲ್ ಮಾತ ಅಲ್ಲ ಬತ್ತ್ ಮುಟ್ಯ ಪುರಲ್ಗ್ ನಮ ಕೈಕಂಬೊಡ್ದು 5 ಕಿಲೋಮೀಟರ್ ಆಪುಂಡು ಪೊಳಲಿಗ್ ಪುರಲ್ಗ್ ಬೊಕ್ಕ ದಾಲ ಮಸ್ತ್ ದೂರ ಆಪುಜಿ ಒಂಜಿ ಕುಡ್ಲ ಪೋನ ತಿಕ್ಕುನತೆ ಪೊಳಲಿದ ದ್ವಾರ ಅಲ್ತುಡ್ದು 4 ಕಿಲೋಮೀಟರ್ ಉಂಡು ಬೈಕ್ ಡ್ಲ ಪೋಲಿ ನಮ ಬೊಕ್ಕ ಉಂದೊಂಜಿ ದೇವಸ್ಥಾನ ಮಾತ್ರ ಉಂಡತೆ ಬಾರಿ ಶೋಕುಂಡು ಪನ್ನಗ ಅವೆನೆಂಜಿನ ಗೊತ್ತುಂಡೆ ಇತ್ತೆ ನಂಕ್ ಓಲು ಪೋಂಡಲ ಒತ್ತಡನೆ ದುಂಪೋಲೆ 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 ಅನ್ಪೆರ್ ಆಂಡ ಮೂಲು ಮಾತ್ರ ದಾಲ ರಗಾಳೆ ಇಜ್ಜಿ ಮೂಲು ನಮ ಏತ್ ಪೊರ್ತುಲ ಕುಲ್ಲೊಲಿ ಏತ್ ಪೊರ್ತುಲ ದೇವೆರೆನ್ ತೂವೊಲಿ ಅಲ್ಪ ಒಲ್ಪ ಬೋಡಾಂಡ ಕುಲ್ಲೊಲಿ ಭಟ್ರ್ನಕುಲು ಅಂಚನೆ ಬಾರಿ ತಾಳ್ಮೆಡ್ ನಮ ನಂಕ್ ಒಂಜಿ ಮಲ್ತಿನ ಪೂಜೆಗೊಂಜಿ ಪಂಡುದು ಪ್ರಸಾದ ಕೊರ್ಪಿನ ಮಾತ ಬಾರಿ ಒಂಜಿ ಕ್ರಮ ಬಾರಿ ಒಂಜಿ ಶೋಕು ಆಪುಂಡು ಆತೆ ಅತ್ತ್ ಐತ ಸುತ್ತ ಮುತ್ತ ಒಂಜಿ ತೂಪಿನಲ ಅಂಚನೆ ದ್ರಶ್ಯಲ್ ಮಾತ ತೂಲೆ ಉಂದು ಕೊಡಿ ಮರ ದೇವರ್ನ ಎದುರುದ ಅಂಚ ಕಂಚಿ ಮುಚ್ಚಿದ್ ಮಾತ ಬಾರಿ ಶೋಕು ಮಲ್ದೆರ್ ತೂಲೆ ಅವು ನಮ ಜೀರ್ಣೋದ್ಧಾರ ಆವೊಡ ದುಂಬು ನಂಕ್ ಉಲಾಯಿ ಮುಟ್ಟ ಪೋವರೆ ಇತ್ತುಂಡು ಉಲಾಯಿ ಮುಟ್ಟ ಪೋದು ಆ ಕಾಳಿನದೆ ಉಂದು ವಿಗ್ರಹನು ಅಂಚನೆ ಇಂಚಿಡ್ದು ರಾಜರಾಜೇಶ್ವರಿನ ವಿಗ್ರಹನು ಮಾತ ನಂಕ್ ದೂರಡೆ ವೀಕ್ಷಣೆ ಮಲ್ಪೊಲಿತ್ತುಂಡು ಆಂಡ ಇತ್ತೆ ಜೀರ್ಣೋದ್ಧಾರ ಆಯಿನ ಬೊಕ ಅವು ಪೋರೆ ಇಜ್ಜಿ ಪಿದಾಯಿಡ್ದೆ ಆಂಡಲ ಒಂಜಿ ಬಾರಿ ಶೋಕು ಆಪುಂಡು ಒಂಜಿ ತೂವರೆ ಮಾತ ಮಸ್ತ್ ಖುಷಿ ಆಪುಂಡು ಅಂಚ ಒಂಜಿ ಪೋಂಡ ಉಂಡತೆ ಲಕ್ಕರೆ ಮನಸ್ ಆಪುಜಿ ಒಂತೆ ಕುಲ್ಲುಗ ನನ್ನಲ ಒಂತೆ ಕುಲ್ಲುಗ ಅಂದ್ ಆಪುಂಡು ಅಂಚ ಮಸ್ತ್ ಖುಷಿ ಆಪುಂಡು ಬೊಕ್ಕ ಯಾನ್ ತೂತಿ ಮಟ್ಟುಡು ಇತ್ತೆ ನಮ್ಮ ನೆಟೆ ಓಲ್ಲ ಆತ್ ಮಲ್ಲ ದೇವಸ್ಥಾನ ಇಜ್ಜಿ ಈ ಪೊಳಲಿದ ಪುರಲ್ದ ದೇವಸ್ಥಾನ ದಾತ್ ಮಲ್ಲ ಓಲ್ಲ ಎಂಕ್ ನೆಟೆ ತೂತಿನ ಬೊಕ ಗೊತ್ತಾಪುಜಪ್ಪ ಬಾರಿ ಮಲ್ಲ ದೇವಸ್ಥಾನ ಬಾರಿ ಒಂಜಿ ಶೋಕು ಆಪುಂಡು ಐತ ಒಂಜಿ ಸುತ್ತುದಲ ಏತ್ ಸುತ್ತು ಒಂಜಿ ಅಗೆಲ ಉಂಡು ಏತ್ ಮಲ್ಲ ಉಂಡು ಕಟೀಲು ಕಟೀಲು ಸಮೇತ ಆತ್ ಮಲ್ಲ ಇಜ್ಜಿ ಪುರಲ್ ಬಾರಿ ಮಲ್ಲ ಪುರಲ್ದ ಜಾತ್ರೆಲ ಅಂಚನೆ ಒಂಜಿ ಸಂಕ್ರಾಂದಿಗ್ ಕೊಡಿ ಏರುಂಡ ಬೊಕೊಂಜಿ ಸಂಕ್ರಾಂದಿಗ್ ಕೈದಾಪಿನಿ ತೋಜುಂಡು ಅಂಚ ಒಂಜಿ ತಿಂಗೊಲ್ದ ಚೆಂಡು ಪುರಲ್ದ ಚೆಂಡು ಪಂಡ ನಮನ ನೆಟೆ ಓಲ್ಲ ಆತ್ ಒಂಜಿ ತಿಂಗೊಲ್ದ ಜಾತ್ರೆ ಓಲ್ಲ ಇಜ್ಜಿ ಅಂಚ ಪುರಲ್ದ ಜಾತ್ರೆ ಬಾರಿ ಅಂಚ ಬಾರಿ ಒಂಜಿ ಶೋಕು ಇತ್ತೆ ಜೀರ್ಣೋದ್ಧಾರ ಆಯಿನೆಡ್ ಬೊಕ್ಕ ಉಂದು ತೂಲೆ ಉಲಾಯಿದನೆ ದೃಶ್ಯ ಜೀರ್ಣೋದ್ಧಾರ ಆಯಿನೆಡ್ ಬೊಕ್ಕ ಮಸ್ತ್ ಶೋಕು ಆತುಂಡು ಮಸ್ತ್ ಖುಷಿ ಆಪುಂಡು ನಂಕ್ ಬೊಕ್ಕ ಅಲ್ತ ದೇವೆರೆಗ್ ಪರಕೆ ಪಂಡಲ ಅಂಚೆನೆಗೆ ಓಲ ಪಂಡ ಆತ್ ಜಿಂದಿಜ್ಜಿಗೆ ಪಂಡ ನಮ ಪೋಪಿನ ಒಂಚೂರು ಅಪರೂಪ ಆಂಡಲ ಕೋಡೆ ಪೋಯೆ ಮಸ್ತ್ ಖುಷಿ ಆಂಡ್ ಎಂಕ್ ಒಂತೆ ಕುಲ್ಲೆ ನಮನ ಕಷ್ಟನ್ಲ ಒಂಚೂರು ಪಂಡುದು ದೇವರ್ಡ ಪಾತೆರ್ದ್ ಬೊಕ ನೇರ ನೇರ ತೂವರೆ ಇಜ್ಜತೆ ಒಂತೆ ಸೈಡ್ ಕುಲ್ಲುದು ಕೈ ಮುಗ್ಗಿದ್ ಮಾತ ಬತ್ತುಂಡು ಎಂಕ್ ಬರ್ರೆ ಮನಸಿಜ್ಜಿ ನನ್ನಲ ಕುಡ ಒರ ಪೋಯಿಂದೆ ಆಪುಂಡು ಮಾತ ಎನ್ನಿನಲ್ಪ ಆಂಡ ಕುಡ ಒರ ಪೋಯಿ ಜಾತ್ರೆದಪಗ ಜಾತ್ರೆ ಪಂದ್ ಎಂಕ್ ಇತ್ತೆ ನೆನಪುಜ್ಜಿ ಇನ್ನೊಂದು ರೌಂಡ್ ಹಾಕಿ ಹೋಗ್ಬೇಕು ಅಂಚ ಒರ ಪೋಯಿ ಬಾರಿ ಶೋಕುಂಡು ತೂಲೆ ಖುಷಿ ಆಪುಂಡು ಯಾನ್ ಒಂಜೇ ಸುತ್ತು ಬತ್ತೀನಿ ಪನ್ನಗ ಉಂದು ದೇವಸ್ಥಾನ ಮಲ್ಲತೆ ಅಂಚಾದ್ ಯಾನ್ ಒಂಜಿ ಸುತ್ತು ಬತ್ತೆ ಜೋಕುಲು ಮಾತ ಮೂಜಿ ಸುತ್ತು ಬತ್ತೆರ್ ಮೆಗ್ಯೆ ಜೋಕುಲು ಮಾತ ಮೂಜಿ ಸುತ್ತು ಬತ್ತೆರ್ ಅಂಚ ತೂಲೆ ಬಾರಿ ಶೋಕುಂಡು ಬಾರಿ ಖುಷಿ ಆಪುಂಡು ಐತ ಒಂಜಿ ಮಿತ್ತುದ ಒಂಜಿ ಅಲ್ಲ ಉಂದು ಎದುರುದ ಮಿತ್ತುದ ಒಂಜಿ ತೂಲೆ ಕೆತ್ತನೆ ತೂಲೆ ಎಂಚ ಉಂಡು ತೂಲೆ ಯಾನ್ ನಿಕ್ಲೆಗ್ ತೋಜಾವರೆಂದೇ ವೀಡಿಯೋ ಪತ್ತಿನ ತೂಲೆ ಏತ್ ಶೋಕುಂಡು ತೂಲೆ ಒಂಜಿ ಮರತ ಕೆತ್ತನೆಲು ಐಕ್ ದಾಲ ಒಂಜೊಂಜಿ ಒಂಜೊಂಜಿ ಉಂದು ಆವೊಡ್ಡ ಏತೇತ್ ದಿನ ಬೋಡು ಇಂಚಿನ ಕತೆ ಏತ್ ಶೋಕುಂಡು ಬಾರಿ ಖುಷಿ ಆಪುಂಡು ನಮ ಒಂಜಿ ಮನುಷ್ಯ ಜನ್ಮ ಪುಟ್ಟ್ನೆಕ್ ಸಾರ್ಥಕ ಆಂಡ್ ಆಪುಂಡು ಆತ್ ಒಂಜಿ ಖುಷಿ ಆಪುಂಡು ಒಂಜಿ ಪೋಂಡ ನಂಕ್ ಸಮಾಧಾನ ತೂಲೆ ಏತ್ ಸುತ್ತು ಮದೆಲ್ ಪಂಡ ಏತ್ ಸುತ್ತು ಉಂಡು ಅವು ಏತ್ ಮಲ್ಲ ಉಂಡು ಉಂದು ಉಂದು ಕ್ಷೇತ್ರಪಾಲೆ ಪನ್ಪೆರ್ ಅತೆ ಅವು ದೇವೆರ್ ಕ್ಷೇತ್ರಪಾಲೆ. ಉಂದು ಬೊಳ್ಳಿದ ರಥ ಒಂಜಿ ಮರತ ಒಂಜಿ ಬೊಳ್ಳಿದ ಬೊಕ ಅವು ಉಂದುಲ ಐಕ್ ಮುಚ್ಚಿದಿನಲ ಬಂಗಾರದನ ಪಿತ್ತಳೆದನ ಎಂಚಿನ ಎಂಕಲ ಸರಿ ಗೊತ್ತುಜಿ ಆನೆರಡಲ್ ಕೇಂಡಿಜಿ ಬೊಕ ಕೇಂಡಕುಲು ದಾಲ ತಪ್ಪೆನ್ನುವೆರ್ ಅಂದ್ ಕೇಂದಿಜಿ ಅಂಚ ಅವು ತೂನಗ ಒಂಜಿ ಬಂಗಾರ ಲೆಕ್ಕನೆ ಉಂಡತೆ ಆ ದೇವಸ್ಥಾನದ ಉಂದು ಮಾತ ಒಂಜಿ ಬಂಗಾರ ಲೆಕ್ಕನೆ ಇಜ್ಜಿ ಬಂಗಾರದನೆ ಉಂಡ ಎಂಚಿನ ಗೊತ್ತುಜಿ ಉಂದು ತೂಲೆ ಕಂಡ ಅಂಚಿಡ್ದು ಕಂಡ ಅವುಲ ಒಂಜಿ ಏತ್ ಶೋಕು ಎಂಕ್ಲೆ ಪೂರ ಕಂಡಾಜೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಇಂಚಿತ್ತಿನ ಪೂರ ತೂನಗ ಮಸ್ತ್ ಖುಷಿ ಆಪುಂಡು ತೂಲೆ ಬಾರಿ ಶೋಕು ತೋಜುಂಡು ಅವುಲೆ ಉಂತುಗಂದ್ ಆಪುಂಡು ಆತ್ ಖುಷಿ ಆಪುಂಡು. ಓಲ್ ದೇವಸ್ಥಾನ ಪೋಂಡಲ ಅಲ್ಪ ಉಂತೊಡ್ಚಿ ಮುಲ್ಪ ಉಂತೊಡ್ಚಿ ಪಿದಾಯಿ ಪೋಲೆ ಪಿದಾಯಿ ಪೋಲೆ ಮೂಲೊಂಜಿ ರಗಾಳೆಜ್ಜಿ ಜನ ಭಕ್ತೆರ್ಡಲ ದಾಲ ಸಾವಿರ ಕಟ್ಲೆ ಜನ ಇತ್ತುಂಡ ಓಲ್ಲ ಒಂಚೂರು ತೋಜುಂಡ ದಾನ್ನ ಅಂಚ ಆತ್ ಮಲ್ಲ ದೇವಸ್ಥಾನ ಬರ್ಪೆರ್ ಪೋಪೆರ್ ಬರ್ಪೆರ್ ಪೋಪೆರ್ ಅದಕ್ಕೆ ಉನಸುಗು ಬತ್ತ ನಮ ಉನಸುಗು ಅವ್ಲು ಅಂಚನೆ ಪೊಂಜನಕುಲು ಬಲಸರೆ ಅಕುಲು ಆಜಿ ಜನ ಉಲ್ಲೆರ್ ಅಂಚಿಡ್ದು ಮೂಜಿ ಜನ ಇಂಚಿಡ್ದು ಮೂಜಿ ಜನ ಬಳಸರೆ ಅಂಚ ಅಕಲೆಗ್ ಯೂನಿಫಾರ್ಮ್ ಪೂರ ಉಂಡು ಅಕಲ್ನ ಅಂಚನೆ ರಗಾಳೆಜ್ಜಿ ಪೋಯಿನಕ್ಲೆಗ್ ಬಳಸುನು ಒಂಜಿ ಸಮಾಧಾನೊಡು ಏತ್ ಖುಷಿ ಆಪುಂಡು ಓಲ್ ಬೋಡಂಡಲ ಕುಲ್ಲೊಲಿ ನಿಕುಲು ಅಲ್ಪ ಕುಲ್ಲೊಡ್ಚಿ ಮುಲ್ಪ ಕುಲ್ಲೊಡ್ಚಿ ಪನ್ಪುಜೆರ್ ಜಗಲಿಡ್ ಬೋಡಂಡ ಕುಲ್ಲೊಲಿ ಬೆಂಚಿಡ್ ಬೋಡಂಡ ಕುಲ್ಲೊಲಿ ಒಲ್ಪ ಬೋಡಂಡಲ ಕುಲ್ಲೊಲಿ ಅಕ್ಲ ಅಕ್ಲ ಖುಷಿ. ವರ ಪಾತದಿನಡೆ ಕುಡಾರ ಕುಡಾರ ಪಾತದಿಜಿ ಒಂದು ಮಾತ್ರ ಎರಡು ಸರ್ತಿ ಒಂದು ಚೂರು ಚೂರು ಅವು ಆತು ಎರಡು ಎರಡು ಸರ್ತಿ ಪಾತದಿಜಿ ಅಲ್ಲಿ ಮುಂದಕ್ಕೆ ಪೂರ ಎಕ್ಕಡ ಒಂಚೂರು ಒಂದೇ ಒಂದಕ್ಕೆ ಮಾತ್ರ ಎರಡು ಸರ್ತಿ ಬರ್ತೀನಿ ದಾಯ ಗೊತ್ತು ನಿಂಗೆ ಮಸ್ತ್ ಖುಷಿ ಆಂಡ್ ಅವು ಕೆತ್ತನದ ಪೂರ ಆ ದೇವರನ್ನು ಬಲಿ ಮಲ್ಪುನಾಗ ಬಲಿ ಕೊನನಾಗ ಒಂದೊಂದು ಸರ್ತಿ ಒಂದೊಂದು ಬಲಿ ಇಪ್ಪುಂಡತಿ ಅಪಾಗ ಕೊನಪುಂಡು ಅಂಚೆ ನಾವು ರಥಕ್ಕುಲು ಮಾತ ಬೇತೆ ಬೇತೆ ನಮ್ಮಂದೆ ರಥಕ್ಕುಲು ಅಂಚೆ ಎಂಕ್ ಖುಷಿ ಆಂಡ್ ಐತ ಕೆತ್ತನೆ ಪೂರ ತೂದು ಅಲ್ಲಿ ಒಂದು ಬಂಗಾರದ ಆದಿಪ್ಪತೆ ಯಾನ್ ಕೇಂದಿಜ್ಜಿ ಇಂಚಿನ ತಂದಲೆ ಸುತ್ತಲ ಬಂಗಾರ ಮುಚ್ಚಿದಿನ ಆದಿಪ್ಪೊಡು ಆತ್ ಶೋಕುಂಡು ನಾವು ಬಂಗಾರದ್ದು ಒಂದು ಒಂದು ಪಲ್ಲಕ್ಕಿ ಶೋಕುಂಡತೆ. ಈರು ಏತ್ ವರ್ಷೊಡುಂಚಿ ಮೂಲುಲ್ಲಾರ್ ಅಂದೆ ಅರೆಡ ಪಾತೆರಿಯೆ ಈ ರೀತಿ ಏತ್ ವರ್ಷ ಆಂಡ್ ಬತ್ತುದು ಕೆಣ್ಣೆ 30 ವರ್ಷ ಆಂಡ್ ಬೆಳ್ಳಿಯ ರಥ ಬೊಕ ಹೆಚ್ಚಿದಾಲ ಪಾತೆರ ಪೋಯಿಜಿ ಆರ್ ಒಂತೆ ನರ್ವಸ್ ಆಯೆರ್ ಪನ್ನಗ ಯಾನ್ ಒಂದು ವೀಡಿಯೋ ಮಲ್ಪುನಾರೆ ಗೊತ್ತಾಂಡತ್ತ ಐಕ್ ಒಂತೆ ನರ್ವಸ್ ಆಯೆರ್ ಪ್ರಾಯದಾರತ್ತ ಅಂಚಾದ್ ಬೊಕ ಯಾನ್ ಹೆಚ್ಚ ಪಾತೆರ್ಜಿ ಅರೆಡ. ತಿನ್ನಂడి ತೂದು ಪುರಾಂಡ್. ನಾನು ಪಿರಕ್ದಾಡ್ಗ ಅಂದಾಜು ಮಲ್ತೊಂದುಲ್ಲ. ಪೋನಾಗ ಒಂಚೂರು ವೀಡಿಯೋ ಮಲ್ತುವಲ್ಲಿ ಸಾರಿದ ಒಂದು ಕೊಳಲಿದ ಪಿದಾಯ್ದ ಶಾಲೆ. ಮತ್ತು ಒಂಚೂರು ವೀಡಿಯೋ ಮಲ್ತಿದ್ದು ಬನ್ನಗ ಪೋನಾಗ ಒಂಚೂರು ಕಟ್ಟಿಂದ ಯಾವ ಬಂತು ಒಂಚೂರು ಮಾತ ಒಂಚೂರು ಪೋನಾಗ ಒಂಚೂರು ವೀಡಿಯೋ ಕಟ್ಟಿದ್ದಿಲ್ಲ ಚೂರು ಶೇಕ್ ಆಗುಂಟು ಅದು. ವೀಡಿಯೋ ಇಷ್ಟ ಇಷ್ಟ ಅಲ್ಲ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಬೇರೆ ವಿಜಯ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಹಾಕಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಪೂರ ಲಿಂಕ್ ಶೇರ್ ಮಲ್ಪಲೆ. ನಂಗೆ ನನ್ನ ಮಸ್ತ್ ವೀಡಿಯೋ ಆವಡು, ಮಸ್ತ್ ವ್ಯೂಸ್ ಆವಡು, ವೀಡಿಯೋಕ್ಕೆ ಮಸ್ತ್ ವ್ಯೂಸ್ ಆವಡು, ಮಸ್ತ್ ಜನ ತೂವೊಡು ನಮ್ಮನ ವೀಡಿಯೋ. ನಿಕ್ಲು ಮಸ್ತ್ ವೀಕ್ಷಣೆ ಮಲ್ಪಿನಾತ್ ಒಂಜಿ ಎಡ್ಡೆ ಅಂಚ ನಿಕ್ಲೆನ ಸಪೋರ್ಟ್ ಮಸ್ತ್ ಮುಖ್ಯ ಉಂಟು. ಇಂಚ ಆಪುಂಡು ವೀಡಿಯೋ ಶೂಟ್ ಉಂಡದು ಎಂಕೆ ತೂವರೆ ಖುಷಿ ಆಪುಂಡು. ಕಟ್ಟಿ ಸಾದಿದ ಪೂರ ಪಾಡೊಂದುಲ್ಲಪ್ಪುಂಡು. ಕೊಳಲು ಉಲ್ಲಾರ ಕೊಳಲು ದಕ್ಲು ಹೆಚ್ಚು ಆಪುಂಡು. ಒಳ್ಳೆ ವೀಡಿಯೋ ಸಿಕ್ತು ಒಂದು ದ್ವಾರ ಪೋನಾಗ ವೀಡಿಯೋ ಮಲ್ಪುಜಿ ಅದಕ್ಕೋಸ್ಕರ ಈಗ ಪಿರ ಬಂದ ಪಕ್ಕಿ ಅಂತ ಚೂರು ಅಂತ ಕೊಳಲಿ ದ್ವಾರ ಅದೇ ಒಂದು ಸುಬ ಉಂಟು. ಸುಬ ಮಸ್ತ್ ಖುಷಿ ಆಗ್ತದೆ ಉಂಟು. ಕೊಟ್ಟಿದ್ದಾನಲ್ಲ? ಅಂತ ಹಾಕಿದ್ದು ಆ ಸುಬೆಟ್ ನಿಮಗೆ ತೋರಿಸ್ವಾಗ ಉಂಟು. ಶೋಕಿಲ್ಲ ಊರಲ್ಲಿ ಮತ್ತು ಪುದರ್ದಾಕಂದ್ರೆ ನಾನಾ ರತ್ನವನ ಒಂದು ಕೊಳಲಿ ತಲ್ಪದ ಉಂಡುಂಡತೆ ಇಂಚಿನ ನದಿ ಒಂಜಿ ಸುದೆ ಆಯ್ತಾ ಪುದರ್ ಗೊತ್ತುಂಡು. ಬಾರಿ ಶೋಕುದ ದೇವಸ್ಥಾನ ಮಾತ್ರ ಅದೇ. ಮತ್ತೆ ಬಾರಿ ಶೋಕು ದಿನಕ್ಕೆ ವೀಡಿಯೋ ಮುಂದೆ ಮುಗಿತು. ಎಲ್ಲ ಕಿಚ್ಚು ಎಡ್ಡೆ ವೀಡಿಯೋ. ಬಾಯ್.